ಹಾಯ್ ಏನು ಮಲ್ಲಿಕಾ ಏನಿನಿ ಜನ್ಮಾಷ್ಟಮಿದ ವ್ಲಾಗ್ ಮಲ್ತೊಂದುಲ್ಲೆ ಜನ್ಮಾಷ್ಟಮಿಗೆ ಏನ ಪೂರ ಇಂಕುಲು ರೆಡಿ ಮಲ್ತೊಂದುಲ್ಲ ಅಂದ್ ನಿಗಲುಂಟು ಶೇರ್ ಮಲ್ಪುವೆನು ಬೊಕ ಎನ್ನ ಚಾನಲ್ ಏರ್ ಸಬ್ಸ್ಕ್ರೈಬ್ ಮಲ್ದೆ ಜರಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚ ಇತ್ತೇನೆ ಏನನ್ನ ಪೂರ ಮಲ್ತೊಂದುಲ್ಲ ಅಂದ್ ನಿಗಲುಂಟು ಶೇರ್ ಮಲ್ತೊಂದುಲ್ಲೆ ವಿಡಿಯೋನು ಎಂಡ್ ಮುಟ ತೂಲೆ ಇಂಕುಲು ಜನ್ಮಾಷ್ಟಮಿದ ತಯಾರಿ ಮಲ್ತೊಂದುಲ್ಲ ಜನ್ಮಾಷ್ಟಮಿಗೆ ಶ್ರೇಯನ ಉಪವಾಸ ಉಂಡು ಅಂಚಾದಿತ್ತೆ ಪೂರ ಅಲ್ಲಿಗೆ ಕೃಷ್ಣ ದೇವರ ಮಸ್ತ್ ಇಷ್ಟ ಅದ ಅದಕ್ಕೋಸ್ಕರ ಅಲ್ಲಿ ಉಪವಾಸದಿ ಒಂದುಲ್ಲು ಅಂಚೆನೆ ಅಲ್ಲಿಗೆ ಕೃಷ್ಣನ ಮೂರ್ತಿ ಪೂಜೆ ಮಲ್ಪರಲು ಉಂಡುಗೆ ಆಯ್ತಾ ತಯಾರಿ ಪೂರ ಒಂದುಂಡು चलो टिप कल पर चलो टिफिनिक लोग नासन बनते हैं फ्रेंड्स ला बनते हैं लेकिन अभी कितने चलो टिप पढ़ के ना तैयारी हुई तो साइड पूरा डिजाइन ताला है कंट्रोल तो चलो टिप इंकलना डेकोरेट ಐಟಮ್ ಬರೋದಿಲ್ಲ ಒಂದು ಆ್ಯಕ್ಚುಲಿ ಇನಿ ಕೊಡೋದತ್ತು ಏನು ಓಲ ವಸ್ತು ಜಾಸ್ತಿ ಅದು ಇಂಚ ಪುರ ಯೂಸ್ ಅಪ್ನೇನು ದಕ್ಕುಜಿ ಒಂದು ಜೋಕುಲು ಸ್ಕೂಲು ಪೋಂದಿಪ್ಪನ ಪುರ ಕಂದಿನ ಅವೇನು ಪೂರ ಏನು ಕೆಲವು ಕ್ರಾಫ್ಟ್ ವರ್ಕ್ ಎಕ್ಸ್ಪೀರಿಯನ್ಸ್ ಪುರ ಮಲ್ಪನ ಬೋಡಾಪುನ ಜೋಕುಲಿಗೆ ಪುರ ಕಂತಿತ್ತು ಒಂದು ಜಮ್ಮದಿತ್ತೆ ಮಸ್ತ್ ಇತ್ತು ನೆನಡ ಅವೇನೇನು ಮಸ್ತ್ ಜನಕ್ಕೆ ಕೊಡ್ತೆ ಇತ್ತೆ ಪಂಡಂಕಲ್ಲ ಇತ್ತೆ ಜೋಕುಲು ಸ್ಕೂಲು ಪೋಂದಿಜ್ಜೇರು ಬಂದು ಅಂಡ ಇಂಚ ಪುರ ಒಂದು ಮಲ್ಪನ ಕೆಲಸಕ್ಕೆ ಬರ್ಪುಂದು ತೋಜಾವ ಇಟ್ಟು ಪುರ ಏನೇನು ಉಂಡು ಒಂದು ಸ್ಯಾಟಿನ್ ರಿಬ್ಬನ್ ಉಂಡು ಲೀಫ್ ಉಂಡು ಮಕ್ಕಂಚ ಸ್ಟಿಕ್ಕರ್ ಒಂದು ಪೂರ ಮಲ್ದಿನಿ ಪಂಡಂಕಲ್ ಬಿಲ್ಡಿಂಗ್ ಕೆಲವರು ಇಲ್ಲಡ ಕೆಲಸ ಪೂರ ಮಲ್ಪೇರು ಇಂಚ ದಿನದ ಖರ್ಚಿಗೆ ಅಂಚ ಅಗ್ಗುಳು ಮಲ್ತಿತ್ತು ನೆಡ ಅಗಲ್ಡ ಪುರ ಪತ್ತೊಂದು ಬೈದಿನಿ ಕೆಲವು ಒಂದು ಪುರ ಎತ್ ಪುರ್ಲು ತೋಜುಂಡು ಡೆಕೋರೇಟ್ ಐಟಮ್ ಅಂಚ ಮೋತಿ ಪುರ ಎಂಡ ಮಸ್ತ್ ಇತ್ತು ನಾನು ಸ್ಕೂಲ್ ಪೊಪ್ಪಿನ ಜೋಕ್ಲೆ ಕೊಡ್ತೆ ನನ್ನ ಫ್ರೆಂಡ್ಸ್ನಾಗಲ್ಲನೆ ಅಂಚೆ ಇತ್ತೆ ಇಜ್ಜೆ ನಡ ಇತ್ತೆ ಎನ್ನೋಡು ಪುರ ಒಂತೆದು ಓಡಿತ್ತು ನಂದಲ್ಲಿ ಎಂಚ ಪುರ ಮೋತಿ ಕಲ್ಲರ್ದ ಇತ್ತು ನೆನಡು ತುಕ ಪೂರ ಒಂದು ಆಯಿ ಬೊಕ್ಕನಿಗಲ್ಲಿ ತೋಜಾವೆ ಎಂಚ ಮಲ್ದ ಬಂದೆಂಕುಲು ಶ್ರೀಕೃಷ್ಣಗೆ ಮಲ್ದಿನ ತೊಟ್ಟಿಲಿ ರೆಡಿ ಆಂಡಿಂಕಲ್ಲ ಸುಮಾರು ಪೊರ್ತಾಗಡು ನೆನ್ಪುರ ಮಲ್ಪರೆ ಇತ್ತೆ ಡೆಕೋರೇಟ್ ಮಲ್ಪರೆ ಉಂಡು ಅದೇ ಶ್ರೇಯ ಡೆಕೋರೇಟ್ ಪೂರ ಮಲ್ತಲು ಅಲ್ಲ ಒಂದು ಮಂಡಲ ಆರ್ಟ್ ಆಲೆ ಮಲ್ದಿನಿ ಲಾಕ್ಡೌನ್ದ ಟೈಮ್ಡು ಅದಾಲ ಕೆಲಸ ಇತ್ತು ಜಂಚಿನ ಮಸ್ತ್ ಡ್ರಾಯಿಂಗ್ ಮಲ್ದಲ್ಲ ಅವಳು ಇನ್ನು ಚತ್ತನ್ ಬಂದ್ಲೆ ಹಿಂಗೆ ಕಮೆಂಟ್ ಮಲ್ತು ಬಂದೆ ಪೂರ ರೆಡಿ ಮಲ್ತಂದುಲ್ಲು ಶ್ರೇಯನ ಕೀರ ಒಂದುಂಡು ದೇವರಿಗೆ ದೇವರೇ ರೈಸ್ ತಕೀರ್ ತಾನಿ ಮನಿ ಪೂಜಾ ಇನ್ನು ಉಪವಾಸದಲ್ಲಿ ಪಾತೆ ರುಚೋಲ್ಲ ಎನರ್ಜಿ ಇಜ್ಜಿಗೆಲ್ಲ ಚೂರು ಇಂಚಿತಲ್ಲ ನಿನ್ನ ಮೋನೆ ತುಕ ಇನ್ನು ಖೀರ್ ರೆಡಿ ಅದು ನನ್ನ ಫ್ಲೇವರ್ಗೋಸ್ಕರ ಮಂಜುಲ್ದ ಹಿರೇ ಪಾಡೋದಿಲ್ಲ ಇಲ್ಲಡಿತ್ತೇನ ಅಂಚೆ ಮೂ ಪೊಡ್ಚಿ ಉಪ್ಪಡವಾಗೆ ಅಪ್ಪು ಬಂದ್ ಮಾಡ್ತೀನಿ ಶ್ರೇಯನ ಕೀರ್ ರೆಡಿ ಆತುಂಡು ರೈಸ್ ಕೀರ್ ತುವನಗ ಬಾರಿ ಶೋಕ್ ತೋಜೊಂದುಂಡು ಶ್ರೇಯಗ್ ಪ್ರಸಾದ ಲಡ್ಡುಲ ಮಲ್ತೊಂದುಲ್ಲೆ ಬೇಳೆ ಬೊಕ್ಕ ಬಜ್ಜಿಲ್ ಪೂರ ಪಾಡ್ದು ಕೃಷ್ಣಗೆ ಇಷ್ಟವಾಯಿನಂಚಿ ಇತ್ತೆ ಪೂಜೆ ಮಲ್ಪರೆಗ್ ಪೂರ ರೆಡಿ ಆಂಡು ಪೂರ ತಯಾರಿ ಮಲ್ತದು ಪ್ರಸಾದ ಎಲ್ಲ ಪೂರ ದಿಯೋಲು ಫಸ್ಟ್ ಟೈಮ್ ಅಲ್ಲಿ ಸರ್ತಿ ಉಪವಾಸ ಕುಲ್ದಿನಿ ಅಂಚನೆ ಅಲ್ಲಿ ಶಿವರಾತ್ರಿ ಉಪವಾಸ ಎಲ್ಲ ಕುಲ್ದಿತ್ತಲ್ಲು ನಿಗಲ್ ತುದಿಪರ ಶಿವರಾತ್ರಿ ದಾರುಲಾಗಡು ಅಂಚೆ ಈ ಸರ್ತಿ ಅಷ್ಟಮಿ ಉಪವಾಸ ಶ್ರೀಕೃಷ್ಣನ ಭಕ್ತಿದೆ ಅಲ್ಲ ಮಲ್ಲ ಅಂಚದು ಉಪವಾಸ ಕುಲ್ದಿನಲ್ಲ
ಪ್ರಸಾದ ಉಡ್ಲ ನೀರು ದೋಸೆ ಮಲ್ಪನಮ್ಮ ನೀರು ದೋಸೆ ಪೇರು ಅವು ಚಕ್ಕುಲಿ ಬೊಕ್ಕ ಬಜಿಲ್ ಪ್ರಸಾದ ನಮ್ಮನ ಮೇನ್ ಪ್ರಸಾದ ಅವು ಎಪ್ಪುಂಡು ಲಾಡು ಬೊಕ್ಕ ಕೀರ್ ಮಲ್ದೋರು ಪೂರ ಅದು ರೆಡಿ ಮಲ್ತದ ಕುಲ್ದೊಲು ಪೂಜೆ ಮಲ್ಪರೆಗ್ ಎಲ್ಲ ಶ್ರೀಕೃಷ್ಣನ ಮೂರ್ತಿ ಸೃಜನ್ ಕೊಡ್ತೀನಲ್ಲ ರಕ್ಷಾಬಂಧನ್ ಗಿಫ್ಟ್ ಚದ್ದಲ್ಲಿ ಭಾರಿ ಖುಷಿ ಈ ಸರ್ತಿ. ಅಷ್ಟಮಿದ ಉಪವಾಸಗೂ 24 ಗಂಟೆ ಉಪವಾಸ ಕುಲ್ಲರೆಪ್ಪುಂಡು ಅಂಚದು ದಾಲ ತಿನ್ರೆ ಪೂಜೆ ಕೆಲವರು ನೀರ್ಲ ಪರಂದೆ ಕುಲ್ಲುವೆರು ಅಂಡ್ ಅಲ್ಲಿಗೆ ನೀರು ಪರೋಡಾಪುಂಡು ದೇವಂಡ ಆತ್ತೊಂಚಿ ಕಟ್ಟಿ ನಡು ಕುಲ್ಲರೆ ಸದ್ದೆ ಇಜ್ಜಿ ಬಂದು ನೀರು ಪೂರ ಪರ್ತೊಲ್ಲಲು ಇತ್ತೆಲ್ಲ ಪೂಜೆಗೆ ಪೂರ ರೆಡಿ ಆವೊಂದುಂಡು ಸೃಜನ್ ಅಲ್ಲಿಗೆ ಏನನ್ನ ತಮಾಷೆ ಮಲ್ತಿನಕ್ಕೋಸ್ಕರ ಅಲ್ಲಿ ತಿಳ್ದಿನಿಂದು ನಿಗುಲ್ಲ ಅಷ್ಟಮಿಗೆ ಉಪವಾಸ ಇರಲ ಕುಲ್ದಿತ್ತಿನ ಗುಲಿತನ್ನ ಕಮೆಂಟ್ ಮಲ್ಪಲೆ. ಇತ್ತೆ ಕುಲ್ತಿರ್ತು ಪಿದಡ್ಡಿ ದಹಿ ಅಂಡಿ ತೂವರೆ ಮೊಸರು ಕುಡಿಕೆ ಮೂಲ ಎಂಚಾಪುಂಡು ಬಂದು ತೋಜವನ್ನಿಗಲಿಗೆ ಎಂಚಾಪುರ ಕಟ್ಟು ಇರಂದು ಶ್ರೇಯಲ ಅನ್ನ ಪೋಂದುಲ್ಲ ಒಂದು ಇಂಕಲ್ನ ರೋಡು ಎದ್ದಿತ್ತಿನ ದಹಿ ಅಂಡಿ ಜನ ಪಿದೇಪುರ ಪೊತ್ತೋಜ ಅಂದಿಜ್ಜಿ ಒಂದಿತ್ತೇನೊಂಜಿ 21 ಗಂಟೆ ಪೊರ್ತುಗು ಬನ್ನಾಗ ಇಂಚ ಪೂರ ಅಲಂಕಾರ ಮಲ್ತದ್ದು ರೆಡಿ ಮಲ್ದೆರು ಒಂದು ಓಡೆ ಪರಗ್ ರಾತ್ರಿಗ್ ಐತೆ ತಿರ್ತು ಪೋದು ಬತ್ತೀನಿ ಇಂಕುಲು ತಿರ್ತು ಶುರುವಾತಜಿ ಪೂರ ಕಟ್ಟೊಂದುಲ್ಲೆ ರಾತ್ರಿ ಒಂತೆ ತಡಾವು ತಡಾದ ಕುಡರ ಪೋಯಡನ್ನಿಗಳು ಶೇರ್ ಮಲ್ಪೆ ಇತ್ತಲ್ಲಿ ಕೆಲವರು ಟ್ರೈ ಮಲ್ತೊಂದುಲ್ಲೇರು ಅಣ್ಣ ಮಸ್ತ್ ಜನ ಬತ್ತು ಟ್ರೈ ಮಲ್ಪರು ಕೆಲವರಿಗೆ ಆಪುಂಡು ಉಡೆಪ್ಪರೆ ಕೆಲವರಿಗೆ ಒಂತೆ ಆಪುಜಿ ಮಿತ್ತ ಮುಟ್ಟ ಪೋದು ಬಕ್ಕ ತಿರ್ತು ಜಪ್ಪರು ಅಂಚನೆ ಮಸ್ತ್ ಲೇಟ್ ಆತನೆ ಇಂಕುಲ್ ಕೆಲವು ಕಡೆಗೆ ಪೋಯ ಅಂಚನೆ ಕಾಂಡೆ ತೋಜ ದಿನ ಕಡೆ ತಲ ತೋಜಾವೆನ್ನಿಗಳಿಗೆ ಒಲ್ಪಲ ಜಾಸ್ತಿ ಉಡೆದಿತ್ತು ಜರ್ವಾಗ ಇಂಕುಲ್ ರಿಟರ್ನ್ ಬತ್ತ ಇತ್ತೆ ಒಂದು ಕುಡೊಂಜಿ ಕಡೆಟ್ ಅಂಚೆ ಮುಜಿನಾಲ್ ಕಡೆ ತಾನೇ ವಿಡಿಯೋ ಮಲ್ದಿನಿ ಒಂದು ಕಲರ್ ಲೈಟ್ ಪೂರ ಪಾಡ್ದು ಭಾರಿ ಶೋಕ್ ಮಲ್ತದ್ ಮಲ್ದಿರು ಬಕ್ಕ ಮಗುಲು ನಮ್ಮನ್ನ ಊರ್ದಾನೆ ಒಂಜಿ ಕಾಂಪಿಟೇಷನ್ ಇತ್ತಂಡು ಯಶೋಧ ಕೃಷ್ಣ ಬಂದು ಐಟ್ ಪಾರ್ಟಿಸಿಪೇಟ್ ಬಂದು ಸೆಕೆಂಡ್ ಪ್ರೈಸ್ ಬೋಯ್ದು ನಗುಲು ಕಲ್ಲರ್ ಪೂರ ಪೋದಿತ್ತನ್ ಬಾಲೆದ ಅಂಡಲ್ಲ ಎಂಕ್ ತಿಕ್ಕಿಯರಲ್ಪ ಪೋನಾಗ ಅಂಚೆ ನಗಲ್ನೆಲ್ಲ ವಿಡಿಯೋ ಮಲ್ದಿನಿ ಬೊಕಲ ಬರ್ಸ ಬರ್ರೆ ಶುರುವಾಣ ಅಂಚದು ಜಾಸ್ತಿ ದೂರಕ್ಕೆ ಪೋದು ವಿಡಿಯೋ ಮಲ್ಪರೆಗ್ಲ ಆಯ್ಚಿ ಒಂತೆನೆ ಮಲ್ದೆ ಅಂಡ ಮೂಲು ದಹಿ ಅಂಡಿ ಬೊಕ್ಕ ಗಣಪತಿ ಮಸ್ತ್ ಗೌಜಿಡ್ ಮಲ್ಪರು ಊರುಡ್ಲ ಮಸ್ತ್ ಗೌಜಿ ಇಪ್ಪುಂಡು ನಮ್ಮನ ಕೃಷ್ಣ ಮಟ್ಟೋಟು ಇತ್ತಂಚನಿಗಳಿಗೆ ಕಾಂಡೆಯನ್ನು ತೋಜದಿನಲ್ಲಿ ಪದೊಂದು ಸೀನ್ ತುಳಿತೆ ಬೈಡು ಡ್ಯಾನ್ಸ್ ಪೂರ ಇತ್ತದು ಜನ ಮಸ್ತ್ ಸೇರ್ದಿಪ್ಪುವೆರು ಮಸ್ತ್ ಗರ್ದಿಪ್ಪುಂಡು ಮಸ್ತ್ ಕ್ರೌಡ್ ಇಪ್ಪುಂಡು ಚೆನ್ನ ಗಣಪತಿದ ಟೈಮ್ ಉಡ್ಲ ಮಸ್ತ್ ಪಂಡ ಮಸ್ತ್ ಜನ ಇಪ್ಪರು ವಿಸರ್ಜನೆದ ಪೂರ ಟೈಮ್ಡು ಒಂದು ವಿಡಿಯೋ ನಿಗಲಿಗೆ ಇಷ್ಟ ಅವೆನ್ವೆ ಒಂದು ವಿಡಿಯೋ ನಿಗಲಿಗೆ ಇಷ್ಟ ಅಂಡ ಹೆಂಗೊಂಚು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದ ವಿಡಿಯೋ ತೊಂದುಲ್ಲರಾಗಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.